ಕ್ರಿಸ್ಪಿನೆಸ್ ಅಂದ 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 ಇಂಚಿಂತುಲ ಅಂದ ಅಂದ ಭಾರಿ ಖುಷಿ ಅಂಡಿ. ಓಹೋ ಹೋ, ಓಹೋ, ಮೋನೆ ಮುತ್ತು. ನಮಸ್ಕಾರ ಮಾತೆರೆಗ್ಲ, ಸೊಲ್ಮೆಲು, ಶುಭೋದಯ. ಎಂಚೊಲ್ಲರ್ ಮಾತೆಲ್ಲ? ಖುಷಿ ಖುಷಿ ಅದು ಸೌಖ್ಯ ಎಲ್ಲರತೆ. ಅಮ್ಮ ಮುಲ್ ಸಜ್ಜಿಗೆ ತಿನ್ನೊಂದುಲ್ಲೇರು. ಎಂಚಾತನ್ ಈರೇ ಮಲ್ದಿನತ? ಪಿಂಕಿ, ಪಿಂಕಿ ದಾಯ ಲೈಫುನು ದಾಯ ಪನ್ನಗ ಪಿಂಕಿಗೆ ಏನನ್ನ ತೋಜಿದ್ದನ್ನಿಟ್ಟೆ ನವಿಲು ಗರಿ ತಿಕ್ಕಾದನ್ನಿಟ್ಟೆ ಐಕಿತ್ತೆ ಬೋರ್ಡ್ಗೆ ಅಂದ. ಪಿಂಕಿ, ಇನಿ ವರ್ಸಲ ಇದನ ಪೊನ್ನಿ ಪನ್ನಿ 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 ಅಂಚ ಚಂಡಿ ಚಂಡಿಲ ಉಂಡು. ದೊಂಬುಲ ಕಾಯ್ದುಜಿ. ಎಡ್ಮ ಎಡ್ಮರೆ ಗಂಟೆ ಅಂಬತ್ತಾನ. ಚಾಪರ್ರೆ ಬಾಕಿ ಉಂಡು. ಚಾಕಿನಿ ಸಜ್ಜಿಗೆಗೆ, ಸಜ್ಜಿಗೆ ಎಂಕ್ ಇಷ್ಟ ಆತು. ಈಗ ತೂಕ ಏನು ಅಲ್ಪರೆ ಆಪುನಂದು. ಬೊಕ್ಕ ಅಮ್ಮನ ಚಾ ಪೂರ ಪರ್ದಾಂಡು. ಹುಡುಗ ಪೋಂದುಲ್ಲೇರ ಕಂಜಿ ಯಾವ ಅಂಚನೆ ಬೂರ್ದಿ ಗೊತ್ತುಂಡೇರೆಗ್. ಮೊರಳೆ ದೀಪಾವಳಿ ದಾನಿ ನಡೆ ಪೂರ ಲಾಯಕ ದೀಪ ಪೂರ ಪೊತ್ತಾದಿನಿ. ಚುಚ್ಚುರಿ ಎಣ್ಣೆ ಬೂರ್ದಿತ್ತುಂಡು. ದೋ ಬೋಡುಂದು ಅಮ್ಮನ್ ತೂತು ದಾರೆದು ನಾವು. ಕಂಜಿ ಮೂಲೊಂಜಿ ಒರಿದುನು ಕಂಜಿ ಬೊಕ್ಕದ ಪೂರ ಅಮ್ಮ ದೇವ್ರಂ ಪೋತೇರು. ಒಂದು ಬರ್ರೆ ಕೆಂಚಿಗೆ ಬಾಡ್ ಪಜ್ಜಿರುಂಡು. ತುಂಬ ತುಂಬ ಪಜಿರ್ದಿದ್ದು ಬುಲ್ಪುಂಡು. ಅಂಚ ನೆಟೆ ಆ ಎಣ್ಣೆ ಪೂರ ಗೂಸುದಿತ್ತನತೆ. ಐಕ್ ಕಾರ್ದಿದ್ದು ಅನ್ ಜಾರ್ದಿನ್ ಬೂರ್ದುಜಿ ಮಾತ್ರ. ಕಾರ್ ಇಂಚ ಪೆದಲ್ದಿತ್ತಾಂಡ್. ಬೊಕ ಸರಿ ಆಂಡ್. ಮಿನಿ ಬೂರ್ದಡ ಮಂಡೆ ಮಿನಿ ದರಿದು ಜಿಂಡ ಕೂಲಿ ಮಿನಿ ಪೋತು ಎಲ್ಲ. ಅಂಚ ಐತೆ ಅಮ್ಮ ಜಾರಿಯರ್ ತೋಚುಂಡು ಕೂಡ ಎಂಕ್ ಪನ್ನಿ. ಐಕ ಒಂದೊಂಜಿ ಬರ್ರೆಗೆ ಎಂಚಿಗೆ ಐಕಿತ್ತೆ ಒಂದೇನ್ಲ ದೇವರೊಂದು ಪೊಂದುಂಡೇರ್ ಅರೆದೊಂದಿತ್ತು ನೆಕಡ್ದಿಂಚಿ. They ಉಮಿಲ್ ಅಗ್ಗಿನ ಬಾತಿನಿ, ಒಂದು ಉಮಿಲ್ ಅಗ್ಗಿನಿ ದೊಂಬುಡು ಬರ್ನೈತಿ ದೆರ್ತು ತೋಜುಂಡು. ಅವು ಸೈಯಡ್ ನಮ್ಮನ್ನ ಜೋ ಕೆಲಸ ಮಲ್ಪುಗ. ನಮ್ಮ ದೊಡ್ಡಾಗ ಒಂತೆ ಪೋಡೆ ಆಗೈತೆ. ಪೋಡೆ ಅನ್ಪಂಡ ಅಂಚತ್ ಆರ್ ಅಲ್ಪ ಅರ್ನ ರೂಮ್ದಲ್ಪ ಕುಲೊಂದಿರತ್ತೆ. ಕಂಡಿ ಓಪನ್ ಮಲ್ತು ಇಂಚ ಕಂಡಿ ಇಡ್ತು ಒಂದಿಪ್ಪೇರು. ನಮ್ಮ ಮೆಲ್ಲ ಪೋಯ್ ಕ್ಯಾಮರಾ ಬತ್ತೊಂದು ಕಾರ ರಿಯಾಕ್ಷನ್ ದಾದಪ್ಪುಂಡು ಬಂದು. ದೊಡ್ಡ ಇದು ಕಂಡಿ ಕುಲ್ಲದ ಪುಚ್ಚ ಬತ್ತುಂಡ. ಏರ್ಲ ಬತ್ತ ನಿಲ್ಕ ಎಡ್ಡೆ ಇಜ್ಜೆ ನಲ್ಕ ಮೆಲ್ಲ ಮುಟ್ಟ ಮುಟ್ಟ ಬತ್ತಿನ ಟಮ್ಮಿ ಮನಿ ಪೂಜಾರಿ ಇಂಚ ನಿಲ್ಕದ ಬಕ್ಕಲ್ಲಿ ಎತ್ತಿನಲ್ಕ. ದೊಡ್ಡ ಚೂರು ಪೋಡಿಯರು ಚಾ ಬರೋಂದಲ್ಲೇರು ತಿನ್ನಾಪುರ ಆತ ಅನ್ಯ ಅಲ್ಪರಲ್ಲಿ. ಅಂಚ ಕಿನ್ಯಪ್ಪನ ಪೂರ ಮಸ್ತ್ ಅನ್ಯ ಮಲ್ತೈತೆ ಅನರೆಗ್. ಅಪುರ ನೆಗ್ಲಿ ಯಾಪಣ್ಣ ಪನ್ಪೆ ಆರಾಮ್ ಕುಲ್ಲೊಂದು. ಅನ್ಯ ಪಂಡ ಅಂಚಾತು ಭಯಂಕರ ಏನ ಅನ್ಯಾಯ ಇತ್ತಂಡು ಎಂಕಲ ಪೂರ ಪೆಟ್ಟು ಪೂರ ಒಂದಿತ್ತಂಡು. ಅಂಚ ದುಂಬುದು ಪೂರ ಮೆಮೊರೀಸ್. ಬೆಚ್ಚ ನೀರು ಪಾಡ್ದು ಗಂಟು ಬೇನೆ ಪೋಂಡ. ಇತ್ತೆಲ್ಲ ಬೇನೆ ಅಂದುಂಡ. ಓಡೆ ಓಡೆ ಕನಿಕ್ ಬೂರ್ವರ ಕಾಂಡದ ಬೆಂದೂರು ಬೆಚ್ಚಾಗು ಕನ ಕಾಣ್ ಕನಕ ತೀಯನ ಪೂರ ತಾದಿಡ್ ಬೂರ್ದಿನ ಪೂರ ಕಜಾವ್. ಅಲ್ಪ ತಾರದ ಮರ ಪೂರ ಉಂಡು, ಬೂರೊಂದಿಪ್ಪುಂಡು. ತಾದಿಡ್ ಬೂರುನೇಕ್ ತಾತ ಉಂದು ಮಸ್ತ್ ಟೈಮ್ ಆಂಡ್ ಮಲ್ಪಂದೆ. ಒಂದು ಮಲ್ಪುಗ ಇಪ್ಪಿ ನೋಡು. ಗೊಬ್ಬರ ಗೆಪ್ಪುನ ಟೈಮ್ 12 ಗಂಟೆ ಆವೊಂದು. ಇನ್ನು ಪಾತೆರ್ದೆ ಕುಲ್ಲಿನಿ. ಆರು ಬತ್ತಿತ್ತೇರು ನಮ್ಮ ಕುಟುಂಬದಾರು. ಅಂಚ ಪಾತೆರ್ ಪಾತೆರ್ದ ಪೊರ್ತು ಪೋಯಿನನೇ ಗೊತ್ತುಜಿ. ಏತ್ 10 ಗಂಟೆ ಕುಲ್ದರ ಅಂದತೆ ನಮ್ಮ ಪಾತೆರ ಆಂಡ್. ಬೊಕ್ಕ ಇತ್ತೆ ಬತ್ತ ಕೆಲಸ ಅಂಚನೆ ಒರಿತುಂಡು. ತೆರಪರ ಮಲ್ತುದು ಅಮ್ಮಗೆ ಒಂಚೂರು ಮಂಡೆಗ್ ಗೊಬ್ಬರ ಏನ ಕೈ ಕೊರ್ರೆ ಬತ್ತೀನಿ ನಾನು. ಬಾಬು ಜೈದೆ. ಹಾಂ, ಜೈದೋಳು ಹಿಂಗೆ ಆಣೆ ಬರ್ತೀನಿ. ನೆದ್ದು ಮಂಜಿ ಆಣಿತ್ತನ್ನದ ಕಂಜಿ ಐಕ್ ಆಯಿ ಮೇಲೆ ಲೆತ್ತಲೆತ್ತದ. ಪಾಪ ಜೊತೆ ಒರಿತ್ತೆ ಜೊತೆ. ನಮ್ಮ ಗೊಬ್ಬರ ನೊಟ್ಟು ಮಲ್ತೊಂಡಾರ ಅಲ್ಲ ಮುಲ್. ಬಾಬು ಚೂಚಿದೀನಿ ಹೊರದ ಕನ್ನಡ ತಗೊಂಡು. ಬಾಬು ನಿಕ್ಕೇನ ಶೀತ ಗೀತದ ಅಲ್ಲತನ ಕಣ್ಣು ನೀರು ಬರೋಣ. ಬಾಬು ಏನ ಮೂಲೊಂಜಿ ಹೀರೋಯಿನ್ ತುಲ. ದಾದಾ ದಾದಾ ಮುಸುಂಟು ಗುದ್ದತುಲ್ಲ ನಿನ್ನ ಓಲ್ ಪೋಂಡಲ ಬೆರಿಯ ಬರ್ಪ. ಈ ನಾಯ ಪುಚ್ಚೆನ ಬಾಲ್ಯ ಗಂಜಿ ನೀನು ಪಿದೆ ಕಟ್ಟಂಡು ಸುರು ಆಯ್ತಾ ತುಲ್ಲಗೆ ಅಬತರ ಪೋಂದುಂಡು ಪಿದೆ ಬಾಲೆ. ಇನಿ ಫಸ್ಟ್ ಟೈಮ್ ಅಲ್ಲೇನು ಪಿದೆ ಕಟ್ಟೀನಿ ತುಲ. ಏನು ಬಾಬು ಇರೆಗ್ ಫ್ರೆಶ್ ಫ್ರೆಶ್ ಮಲ್ತ್ ಕೊರ್ಕ ಇರ್ನ ರೂಮುನು. ಬಾಬು ಉಂದೆಗ್ ಬಾರಿ ಖುಷಿ ಆಂಡ್ ತುಲ. ಇತ್ತೆ ನಿಕ್ಲ ಪೂರ ಬಿಜಿಕ್ರೆ ಪಾಡುವೆರ್ ನುಂಗುದಿನ ನೆತ್ತಾಡಿಗ್ ಪೂರ. ಈಗ ಇನಿ ಇಂಚನೆ ಒಂದು ಮ್ಯಾಟ್ ಪೂರ ಪಿದೆ ಪಾಡೊಂಡು. ಮ್ಯಾಟ್ ಮಸ್ತ್ ಪೂರ ಅವು ಚಂಡಿ ಆತನ. ಐನ್ ದೆಕ್ಕುದು ಎಲ್ಲೆ ನುಂಗಾದು ಬೊಕ್ಕ ಪಾಡುನ ಪ್ಲಾನಿಂಗ್ ಉಂಟು ಪಾಡ್ಜಿಡಲ ಮಲ್ಲೇಜಿ ತೋಜುಂಡು ತೂಕೇನಾಪುಂಡು ತ ಬಾಬು ಖುಷಿಯಾಂಡ ತದ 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 ಬಾಬುಗು ಬಾಬು ತದ ತದ ಬಾಬುಗು ಪೋ ಲೈಪು ಗೊಬ್ಬು ನಿಕ್ಕು ಮಸ್ತ್ ಜಾಗ ಅಂಡಿತ್ತೆ ಕ್ಲೀನ್ ಜಾಗ ರಡ್ಡ್ ಬಿಟ್ಟೆಲು ಟುಕ್ಕು ಟೊಕ್ಕ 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 ಬನೊಂದು ಅಲ್ಲ ಶುರು ಅಣ್ಣ ನಾನು ಎತ್ತ ಪಿರ್ಚಿ ಕಟ್ಟದೆ ನಾ ಬಲ್ಪುಣ ಅನ್ನ ಮೋಡೇಡೆ ಎನ್ನಟ ನೀರ್ದ ಹಿಡ್ಕೊಳ್ಳು ಅಂದೆ ಒಂದೆತ್ತ ಬೇತೆ ಎನ್ನಟ ಇದಾಯ ಬತ್ತೀನಿ ಇಡೆ ಪಿಂಕಿ ಚರ್ಬಿ ತುಲಗೆ ನೆಕ್ಕ ಉಪ್ಪು ನಂಗಾಯ್ದಾತು ಮಲ್ಲ ಇಂದು ನಿಲ್ಕೊಂತುಲ್ಲ ಬಲ್ಲ ಮಿತ್ತು ಪಿಂಕಿ ಬಲ್ಲ ಬುದ್ಧಿದ ಬುಚ್ಚೆ ಮಾತ್ರ ಬಲ್ಲೆ ಬಾಬು ಬಲ್ಲ ಪೊಚ್ಚಂಚಿ ಪೊಚ್ಚಂಚಿ ಬಲ್ಲ ಪಿಂಕಿ ಬೆಲ್ಲ అంటే ಸೈಡ್ ಸೈಡ್ ಕೀ ಪೂರ ಊರಿದ್ದು ನಂಚೆನೆ ಇಂಚ ಸೈಡ್ ಮಷಿನ್ ಕೊಯ್ ಮಷಿನ್ ಇಂಕೇನಂಡ ಒಂಜಿ ಡಿಸಡ್ವಾಂಟೇಜ್ ಅಂದ್ ಸೈಡ್ದ ಪೂರ ಒಂಜೊಂಜಿ ರಡ್ಡ್ ರಡ್ಡ್ ಕೇ ಅಂಚನೆ ಊರಿದ ಮಲ್ಲ ಕೆಲಸ ಕೊಡ್ತಾರಮ್ಮ ಪೆತ್ತ ದೇವ್ರಂ ಬರ್ರೆ ಅಂತೇಳಿ ಅವು ಇತ್ತೆ ಬಲ್ತುಂಡ ಮಿನಿಗೆ ಹೆಂಗೆ ಗೊತ್ತು ಏನ್ ಅಲ್ಪುಂಡು ತೂಕ ಆರು ಕಾನ್ಫಿಡೆಂಟ್ಲಿ ಪನೊಂದುಲ್ಲೆರ್ ಪೋ ಪತೊಂಬಲ್ಲ ಅಂದ್ ಇತ್ತೆ ಬೇಗ ಪೋತ್ ಪತಾರ್ಪೇನು ಮಧ್ಯದ ಮಧ್ಯಾಹ್ನ ದುಂಬ ಆತೈತೆ ಮಧ್ಯಾಹ್ನ ಆತನತ ಈ ವಾಜಲ್ ಪೂರ ತೀಯರೆಂಡ್ರಿ ಬೋಪೆ ಆ ಯಾನ್ ಇತ್ತೆ ಪೆತ್ತದೇರಂ ಬರ್ರೆ ಬತ್ತೈತೆ ಮೂಲು ಗಾರ್ಡನ್ ದಲ್ಕ ಉಂಡು ಬಾರಿ ಪೊರ್ಲು ಉಂಡು ಉಂದು ನೆಟ್ಟೆ ತುಲೆ ಪಜೀರ್ ಪೂರ ಒನ್ ಆಫ್ the special ಮೀನ್ದ ಬಜ್ಜಿ ಒಂದಿನ ಕಿತ್ತೆ ಏನ ಮಲ್ಪುನಿ ಮಿಕ್ಸ್ ಮಲ್ತೊರ್ಪಾರ್ದ ಇಡೀ ಇಡೀ ದೀಪನ ತಿಂಚಿರ ಪೊಡಿ ಪೊಡಿ ಮಲ್ತೊರ್ಪಾರ ಯಾನೇನಾಗುತ್ತೆ ಮಿಕ್ಸರ್ಡ್ ಪಾಡ್ಕೊಂಡು ಇತ್ತೆ ಮೀನು ಪೂರ ಅಂಚಲ ಅನ್ಪೇರತ್ತ ನವಿಲ್ ತುಲೆ ಇಲ್ಲದ ಮಾಡು ಪೋತೀನಿ ಏತ್ ಎಪ್ಪರ ಮುಟ ರಾಪ ತೈಕುಲು ಒಂದು ಗರಿದ ಅಂತಿನ ಮಾತ್ರ ನೆಟೆಂಜಿ ಎದುರುಡೊಂಜಿ ಪಕ್ಕಿ ಗುಲ್ದುಂಡು ಈಗ ನನ್ನೆ ಅಲ್ಪರೆ ಪೋಪಿ ನೋಡು ಅಂದ ಇತಿ ಅಂಚನೆ ರಾವೊಂದು ಕಂಡು ಪೋಪುಂಡು ತುಲೆ ಪುಚ್ಚೆ ತುಲೆಗೆ ಅಲ್ಲಿ ನವಿಲನ್ನು ಗಿಡ್ತಂಬ ಪೋಪಿನಿ ಈ ಭಾಷೆ ತಂತಿನ ಪುಚ್ಚಿಂದ ಕಣ್ಣು ಕೊಡತ್ತುಂಡತೈತಾ ನಂದ ಪಿಂಕಿ ಬಾರ್ ಜೋರಾತನತಿ ಪುಚ್ಚೆ ನೆಟೆ ಚಕ್ಕುಲಿ ಬಾರಿ ಶೋಕುಡು ಬೈದು ನಂದು ಒಂದು ಸಕ್ಸೆಸ್ ಆಂಡ నాకు ರೆಸಿಪಿ ಶೇರ್ ಮಲ್ಪ ಇಂದೆ ಕ್ರಿಸ್ಪಿನೆಸ್ ನಿಗ್ಲೆ ತೋಜಪಾಡ ಅಲ್ಲ ಅಂದು ಸುಲಭ ಇಜ್ಜಿ ಹೂಲ ಕೆಲಸ ನಾನು ಅವೇ ಅಂತೀನಿ ಕೆಲಸ ಹೂವೇ ಆಡ ಓ ಆದಿಪ್ಪಡ ಕಿನ್ಯಾಡು ಮಲ್ಲಾಡು ಕೆಲಸ ಕೆಲಸ ಎತ್ತ ಮೈಲಿಗೆ ಪಾಡೋಡ ಫುಲ್ ಆಯ್ತು ಪೂರ ಮಸ್ತ್ ದೇವರು ಬೊಕ್ಕ ಪಾಡೋದು ಒಗ್ಗರಣೆ ಮಂಚಿನ ನನಗೆ ಹೋಗಿದೆ. ಈ ಚಕ್ಕುಲಿ ಆಂಡ್ ಬಾರಿ ಬಂಗೋಡ್ ಸೆಟ್ ಮಲ್ದಿನ ಕ್ಯಾಮರಾ ಯಾನ್. ಜಾಗಿ ಜಂಕ್ಷನ್ ಬೊಕ್ಕ ಗ್ಯಾಸ್ ತ ಬರೀ ಪಾಪು ಐಕಿತ್ತನ ಅರ್ಧ ಬಂದು ಆಂಡಮ್ಮ. ಎರಡು ತರ್ತೇನೆ. ಚಕ್ಕುಲಿ ಬೊಕ ಸೇಮಿಗೆಲ್ಲ ಉಂಡು. ಸೇಮಿಗೆ ಮಲ್ತಾತನ್ ನನ್ನ ಕಾಲು ತಿಂಡ ಬಾಕಿ ಪೇರು ಮಲ್ಪರೆ ಬಾಕಿ ಉಂಟು. ಪರಂದುಲ ಪಾಡ್ಲೆ ಪೇರು ಉಂದೇಕು ಪೇರು. ಒಂದು ಚಕ್ಕುಲಿನ ಚಕ್ಕುಲಿ ಮಲ್ಪರೆ ಮಲ್ಪುನ ಪ್ಲ್ಯಾನ್ ಇತ್ತು. ಅವು ಸೇಮಿಗೆದ ಗಟ್ಟಿ ಒತ್ತಿರತ್ತೆ ಐಟ್ ಒರಿನ ಒಡ್ಡೆಡು ಪೂರ ಮಿಕ್ಸ್ ಮಲ್ತೇರು ಅಮ್ಮ ಆರ್ನನೆ ಸ್ಕ್ರ್ಯಾಚ್ ಇದ್ದು ಮಲ್ತದು ಚಕ್ಕುಲಿ ಮಲ್ತೇರು. ಒಂದು ಸಕ್ಸಸ್ ಆಪುನ ಅಂತ ತೂರತ್ತೆ. ನನ್ನ ಸಕ್ಸಸ್ ಆಂದ್ ನಾನು ನಿಗುಲ್ ಪನ್ನೋಡು ಒಂದು ಸರಿಯಾದ ನಿಜ ಅಂದ್ ರೆಸಿಪಿ ಶೇರ್ ಮಲ್ಪೆ ನಿಗ್ಲೆಗ್ ಪಂಡ ಇಷ್ಟ ಅಣ್ಣ ಒಂದು ಸುಲಭ ಉಂಡಮ್ಮ. ನೆಟ್ ಇಂಚ ಅಮ್ಮ ಚಕ್ಕುಲಿ ಒತ್ತದಿತ್ತೇರು ಐನ ನೆಟ್ ಟಟ್ ತಟ್ಕೋಡು ಗೆತ್ತದು ಎಣ್ಣೆ ಪಾಡೋದು. ಚಕ್ಕುಲಿ ತಿಂದ್ರತ್ತನಿಲ್ಲ ಬಲೆ ಮಸ್ತ್ ಉಂಟು. ರಡ್ಡ್ ಜನ ಮೀಯರೆಲ್ಲ ಮೀತುಜ ಯಾನ್ ಏನ್ ಅನ್ಪಿನ್ ಚಕ್ಕುಲಿ ಕೊರ್ದು ಬರ್ಪನಾ ಅಂದ್ ಪೆತ್ತಲೆ ಪೂರ ಅರೆದು ಉಂಡು ಅವಳು ಸುರು ಮಲ್ತೀನಿ ಮಸ್ತ್ ಟೈಮ್ ಬೊಕ್ಕ ಅಂತೀನಿ ಚಕ್ಕುಲಿ ಪೂರ ತಿನ್ಯಪ್ಪನ ಏನು ಮಲ್ತ ಇತ್ತೀರ ಅಮ್ಮ ಬೊಕ್ಕ ಚಾನ್ಸ್ ತಿಕ್ಕುದು ಜಂಚ ಅದು ಪೂರಗ್ಲೇಗ್ ಚಕ್ಕುಲಿ ಕೊರೊಂದು ಕೊರೊಂದು ಬರ್ಕ ಪಟ್ಟೊಂದು ಬರ್ಕ ಚಕ್ಕುಲಿ. ಕುರುಬಾಕಿಲ್ ಚಾಲು ಉಂಡು ಕುಲ್ಲನೆ ಉಂಡು ಗಾಳಿ ಬೆಚ್ಚ ಗಾಳಿ ಬಿದೆ ಪಾಡೊಂದಿತ್ತೀನಿ. ನಾನು ನಾನು ರಾತ್ರಿಗೆ ವ್ಲಾಗ್ ಮಲ್ದೆ ಚತ ಮುಲ್ತ. ವಾ ಬಾರಿ ಖುಷಿಯಾ ಬಾರಿ ಖುಷಿ. ಅಯ್ಯೋ ತಿತ್ತು ಪಡಿಯನ ತಿತ್ತು ಬುಂಡು ತಿತ್ತು ಬುಂಡು ಚಕ್ಕುಲ್ ನಾನು ಪಿಜಿನ್ ಬರ್ಪುಂಡು. ಹಾಂ ಕ್ರಿಸ್ಪಿನೆಸ್ ಒಂದ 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 ಇಂಚಿಂಕುಲ ಒಂದ ಒಂದ ಖುಷಿ ಅಂದಿ. ಓಹೋ ಹೋ ಓಹೋ ಮೋನೆ ಮುತ್ತು ಅಮ್ಮ ಚಕ್ಕುಲಿ ತಿಂತಿಂತಲೋ ಊನೆ ಬಾಬಾ ಊನೆ ತಿನ್ ಚಕ್ಕುಲಿ ತಿನ್ನ ಪೀಸ್. ಈ ಕೈ ಅಗ್ಗಿಣ ಪೋಡಿಗೆ ಆಪುಂಡು ಇಂಕ್ ಅಬ್ಬಾ ಇಂಕೊರ ಅಗ್ಗಿದ್ದು ನೈಕ್ ಪೋಡಿಗೆ ಆಪುಂಡು. ಬೊಕ್ಕದ ಲಂಚ್ ಅತ್ತು ಕೈ ಕೂಲಿದ ಇಡೆಗ್ ಬತ್ತನಕ ಚಕ್ಕುಲ್ದ ಟೆನ್ನಲ ಬೋನ್ಲ ಕುರ್ಕುರಾವ್ ತಿನ್ನ ನಿಕ್ಕು ಕೊರೊಂದುಲ್ಲೆ ತಿನ್ನೊಂದು ಇಜ್ಜತ್ತೊಂದು ಈ ಬೈದೆ ತಿನ್ಪಿನಿ ಒಂದುಲ ಕೆಲವು ತಿಂಡು ಚಕ್ಕುಲಿ ಅಲ್ಲ ಮೂಲು ಮೂಲತ್ತದ್ದೇ ಅಲ್ಲ ತಿನ್ಪುಡು ಅಲ್ಲ ಅಲ್ಲ ತಿನ್ನಿ ಭಾರಿ ಕ್ರಿಸ್ಪಿ ಆತಂಗೆ. ಟಾಟಾ, ಗುಡ್ ನೈಟ್, ಶುಭರಾತ್ರಿ. ಮಾತಾಡಿಕ್ಲ ಶುಭರಾತ್ರಿ ಶುಭರಾತ್ರಿ. ಬೊಕೇನ ಯಾನ್ ಎಂಕ್ ಯಾನ್ ಚಕ್ಕುಲಿ ಕೈತಂದಿಲ್ಲ ಕಡೆದಿಂಚಿ ಅಗುಲ್ ಪೂರ ಒಣಸ್ ಮಲ್ತಂದಿಲ್ಲ ದೊಡ್ಡ ಮಲ್ಲೇಜಿ ಅಮ್ಮಲ ಒಣಸ್ ಮಲ್ಪರೆ ಕುಲ್ಲಿದೆ ನಮ್ಮ ಮುಗಿದೆ ಆತಜಿ ಮಾಲ್ದಾನ ಕಣ್ಣಿಂಚಿ ಮಲ್ತಂದಿಲ್ಲ ಮಲ್ತಂದಿಲ್ಲ. ನನ್ನ ನಾಲ್ಕು. ನಾಲ್ದದ ಮುಳ್ಳು ಕೆಲವುಲ್ಲ. ಉಂಟು. ಯಾನ ನೊಟರಾಶಿ ಪಾಡ್ದಿರ್ಬಿನ ಚಕ್ಕುಲ್ದ ಕಾಯಜಿಡದಲ್ಲೇಜಿ. ನೀರು ಎಣ್ಣೆ ಇದ್ದಿದೆ ದೊಡ್ಡ ಒಂದು ಉಂಟು ದೊಡ್ಡ ಒಂದಿದೆ. ನನ್ನ ಒಟ್ರಾಶಿ ಶೇಪ್ ಬರೋಂದಂಡು ಬರೋಂದಂಡು ಯಾಕಡೆ ಉಂದಿತ್ತನ ಇತ್ತ ಕೂಡ ಉಂದು ಬರ್ತದೆ ಹೇಳ್ತದೆ ಕುಲಂಜಿ ಐವ ಆತನ ಅಂದೆಟ್ಟತ ಕೂಡ ಕೂಡ ಮಲ್ತೊಂದುಲ್ಲಾರ. ಬರ್ತದ ತಪ್ಪನ ನಾನು. ಇನಿ ಮೂಲೆ ನಾನು ನಮ್ಮ ಕುಲ್ಲರೆ ಮಲ್ತೊಂದು ಚಕ್ಕುಲಿ ಎಣ್ಣೆ ಮುಗಿಯೋನ್ ಬತ್ತ ನಾನು ಚಕ್ಕುಲಿ ನನ್ನಲ್ಲ ಮುಗಿದೆ ಚಕ್ಕುಲಿದ ಬಂದ. ಅದು ಒಂದು ಚಕ್ಕುಲಿದಲ್ಪ ಶೇಪ್ ಉಂಡು ನೆತ್ತ ಉಂಡು ನೆತ್ತ ಉಂಡು ಒಂದು ದಾದ ಲಾಸ್ಟ್ದ ಉದ್ದದ್ದದ ಇಂಚಲ ಬರ್ಪುಂಡು ಗೊತ್ತುಂಡೆ ಈಗ. ನೂರು ಕೊಡ್ತೀರಾ ನೂರು. ಒಂದು ಲಾಸ್ಟ್ ಉದಾಸೀನದ ಒರಿನ ಇಂಚಾನ ಬಲ್ತ ಎಣ್ಣೆಗ್ ಕಾಯದ ಬುಡ್ಕ ಅಂದು ಒಂದು ಲೋಟರಾಶಿ ಆತಂಡೆ ಎಲ್ಲ ಆಜಿ ನಂಬರ್ ಎಡಮ ನಂಬರ್ ಏನೇನ ನಂಬರ್ಲು ಆತನಟೆ ಪಾಡ್ ಅಲ್ಲ ಅಮ್ಮನ ಲೊಣಸಾಣಿ ಎನ್ನ ಬಾಕಿ ಉಂಟು ಸೇಮೆದ ಎಡ್ಡೆ ಪೇರು ಒಳ್ಳೆ ಇನ್ನಿತ ರಾತ್ರಿದ ಪೇರಡ್ಡೆ ಸ್ಪೆಷಲ್. ಸೇಮಿಗೆ ಉರ್ಪೆಲರಿದ ಬೊಕ್ಕ ಪರಂದು ಪಾಡ್ದಿನ ಪೇರ್, ತಾರೆದ ಪೇರ್ ಮಲ್ತದು ಏತ್ ಉಂದಾಣ್ ಪನ್ನಗ ಇತ್ತೆ ಚಕ್ಕುಲಿನ ಎಣ್ಣೆ ಬಿಡ್ದು ಜನಕುಲು ಪಿದೆ ಕುಲ್ಲರೆ ಪೋಂದುಲ್ಲೇರ್. ದೊಡಲೆ ಚಕ್ಕುಲಿ.